ಶ್ರೀ ಸ್ವಾಮಿ ಕೊರಗಜ್ಜ ಪುಣ್ಯ ಸನ್ನಿಧಿ ಪ್ರಧಾನಮೂಲೆ ರೆಡ್ಡನೇ ಎಸಲದ ವಿಡಿಯೋಗು ಮಾತಿರನ ಮೌಕ್ಕಿಡ್ ಎದ್ಕೊನೊಂದಲೆ ವಿಡಿಯೋ ತೂಪನೆದುಂಬು ಒಂಜಿ ವಿಷಯ ನಮ್ಮ ದೈವ ದೇವರ ನಡೆಗೆ ಜಾತ್ರೆ ನೇಮಗು ಪೋಪ ಆಂಡ ಆ ಪೋಯಿನಲ್ಪ ಮೊಬೈಲ್ ಪತ್ತದು ವಿಡಿಯೋ ಮನ್ಪುನ ಬಿಡುದು ಭಕ್ತಿಡ್ ಕೈ ಮುಗಿಲೆ ಅಂಚನೆ ನಿಕ್ಲ ಕಷ್ಟ ಒವೇ ಕಷ್ಟ ಆಯ್ತಂದಾಂಡಲ ದೈವದ ನೇಮ ತೂಪುಂದಂಡ ಕುಡಿಯಡಿ ತದುಂಬು ಬಲ್ಲಿ ಅಂಚಿನೆ ದೇವರನ ಬಲಿ ಜಾತ್ರೆ ತೂಪರ್ನಾಂಡ ಆ ರಾಜ್ಯಾಂಗನಗ ಬಲಿ ತುಳುನಾಡ್ದ ದೈವ ದೇವರು ನಿಕ್ಲ ಒವೇ ಕಷ್ಟ ಕಾರ್ಪಣ್ಯಲು ಇತ್ತಂದಾಂಡಲ ಆಯ್ನ ಭಕ್ತಿಡ್ ನಿಕ್ಲ ನಟ್ಟೊಂಡಾರ್ನಾಂಡ ಅವು ನಿಕ್ಲ ಕಷ್ಟ ದೂರ ಆಪುನ್ ಅನ್ಪುನಿಟ್ಟು ಒವೇ ರೆಡ್ಡು ಪಾತಿರ ಹೆಚ್ಚಿ ಅಂಜಾದ ಪುನಗ ದೈವದ ನೇಮ ತೂಪರ್ನಾಂಡ ದಯಮಂತದು ದೈವ ದರ್ಶನ ಅನ್ನಾಗ ದೈವದ ಆ ಪದ್ನಾಜಿ ಕಟ್ಟಲದ ಓವೇ ರೂಪುರೇಷಲು ಉಂಡತ್ತ ಅಯ್ನ ಕೈ ಮುಗಿದು ಉಂತದು ಭಕ್ತಿಡ್ ನಿಕ್ಲ ಪ್ರಾರ್ಥನೆ ಮನ್ಪುಲೆ ಮೊಬೈಲ್ ಬೊಡ್ಚಿ ಮೊಬೈಲ್ ವಿಡಿಯೋ ಮನ್ಪುನೇನು ದಯಮಂತದು ಉಂತಾರೆ ಅಂಚನೆ ದೇವನ ಜಾತ್ರೆಗೆ ಪೋಯರ್ನಾಂಡ ಅಲ್ಪ ಆಪುನಂಜನ ಆ ಬಲಿ ದರ್ಶನನು ಕೈ ಮುಗಿದು ಭಕ್ತಿಡ್ ನಟೋನ್ಲೆ ನಿಕ್ಲ ಕಷ್ಟ ಕಾರ್ಪಣ್ಯ ದೂರ ಆಪುನೆಟ್ಟು ರೆಡ್ಡ ಪಾತ್ರೆ ಹಚ್ಚಿ ಸ್ವಲ್ಮೇಲು ವಿಡಿಯೋ ಮುಂದುವರಿಯುವುದು. ಕೊಡೊಂಜಿ ಭಕ್ತರು ಈ ಕ್ಷೇತ್ರದ ವಿಶ್ವಾಸಿಯಾದ ತಂಜನರು ಪುದರ್ ಬಾಲಚಂದ್ರನ್ ಹರೀಶ್ ಬಂದು ಮುಗುಲು ಮುಲ್ಪದ ಬಗ್ಗೆ ದಾದ ಬಂದಿருந்து ಕೇನ್ಗ ಮುಲ್ತ ಅನಿಸಿಕೆ ಅಂಚೆರೆಗೆ ಮುಲ್ತದ ಭಕ್ತಿದ ಬಗ್ಗೆ ಮುಲ್ತದ ಕಾರ್ಣಿಕದ ಬಗ್ಗೆ ಬಂದು ನಾನು ತುಂಬ ಅಧ್ಯಯನ ಸನ್ನೆ ನಡೆದಿರು ಕಾರಣ ಎಂದೇಟು ಬರ್ತದೆ ಈ ಹರೀಶ್ ಮಾಡ್ತೀನಿ ಆರೋಗ್ಯ ಆಸ್ವಾದಿಸಿ അജിർബുക്ക് അജിർബുക്ക് മാണ്ട ഇംപ്രൂവ്ഡ് എന്താണ്ട് മാണ്ട എങ്ങനെ പറഞ്ഞെങ്കിൽ ഇവിടെ വിശ്വാസത്തിൽ വന്നിട്ട് ഇവിടെ പ്രാർത്ഥന ആക്കിയെങ്കിൽ കാര്യം സക്സസ് 100%. അതെ ಅಲ್ಲಿ ಡೌಟ್ ಇಲ್ಲ ನೀವು ಹೇಳಿದ ಬಂದಿട്ട് ಸಕ್ಸಸ್ ಖಂಡಿತ ಹೆಂಚಿನ ಬತ್ತ ಮಲ್ ಪ್ರಾರ್ಥನೆ ಮಂತಲ್ಲ ಅವು ನೋದೇಗ ನೋದು ಸಕ್ಸಸ್ ಆಪುನ್ ಮನ್ ಮನೆ ಯಾರು ತೆರಿಪಾ ಅಂದುಲೆ ಬೇತದಾಲ ಪಣಿಯರೊಂಡ ಮಲ್ಪದ ಹೋಗಿ ಬೇತೆ ಮೂರು ಬತ್ತೆಲ್ಲ ಮಾತೆಲ್ಲ ಅನುಕೂಲ ತಿಕ್ಕು ಅದೇ ಖಂಡಿತ ಅದು ಅದೇ ಪರಿಹಾರ ಕೊಡ್ತಾರಲ್ಲ ಅಜ್ಜನ ನಂಬಿಕೆ ಕೊಡ್ತಾರೆ ಎಂತೆಂತ ಹೋಗಿ ಸಾರಾಯಿ ಲಿಂಬೆ ಪೂರ ಕೊಡ್ತಾರಲ್ಲ ಎಲ್ಲ ಕಾರ್ಯ ನಡಪುಂಡು అయితే ఇంట్లో పూర వాంజి కార్య చెప్పుండ్ల అజ్జన నంబుది చెప్పును ఈత నోట్ల ఇత్తలంజి చెప్తానికి బర్ತಾನೆ ಕಾರ್ಯ ಸಕ್ಸಸ್ ಆಗುದು ಐಕಿತ್ತೆ ಬರ್ತಾನೆ ಅಂತ ಪೂರ ನಡ್ತೋಂದು ಜಾಲಿ ಬರ್ತಾನೆ ಅವರು ಇಟ್ಲ ಬಿದ್ದರ್ನಾಗ ಅಜ್ಜನ ನಂಬುದೇ ಬಿದ್ದರ್ನ ಅಜ್ಜ ಕೈ ಬಿಡ್ತು ಜೀರಿತು ಪೂರ ಕಾರ್ಯಗಳು ನಡ್ತೋಂದು ಕೋಡೆ ಸಡನ್ ಅಂದ್ರೆ ಅವಳ ಕಾರ್ಯ ನಡತ್ತಾನೆ 10 ನಿಮಿಷ ಡಾನ್ ಅಜ್ಜನ ನಂಬುದು ಬಿದ್ದ ಕಾರ್ಣಿಕ ನಿಗ್ಲೆಗ ಮಸ್ತ್ ಅವೇ ಗುಣಗೊಳ್ಳುತ್ತಾರೆ ಮನೆ 10 ನಿಮಿಷ ಅಜ್ಜನ ನಂಬುದು ಆಯ್ನ ಕಾರ್ಯ ನಡತ್ತೆ ನೀವು ಬರ್ತದೆ ಖಂಡಿತ ತುಂಬು ತಿಂಚೆ ಖಂಡಿತ ಮಸ್ತ್ ಸ್ವಲ್ಮೇಲು ಅಭಿಪ್ರಾಯ ಅಜ್ಜನ ಆವಡು ಹೂವೆ ದೈವನ ಆವಡು ಇದು ಬಂದರೆ ಮೊಬೈಲ್ ನಮ್ಮ ಶೂಟ್ ಮಂತದ್ದು ಆ ನೇಮ ಆಪ್ನ ಕುರಿತು ಶೂಟ್ ಅಂತ ಮಂತಾರೆ ಬಲ್ಲಿ ಇದು ಬಂದರೆ ಅವ ಈ ಬಗ್ಗೆ ಇರುವಂತ ಅದಕ್ಕೆ ಹೆಚ್ಚಿನ ಮೊಬೈಲ್ ನಮ್ಮ ಒಂದು ಕಾಲ್ ಆಡೇ ಪೋಂಡ ಮೊಬೈಲ್ ಬರ್ತುಂತಿ ಅವ ಐತ ಬಗ್ಗೆ ಇರುವಂತ ಐತ ಬಗ್ಗೆನೇ ಮನ್ಪುಂಡ ಅದು ಪಂಡ ನಮಕ್ ನಮ್ಮ ತೂಪು ನಡೆದು ಮತ್ತೆ ನಮ್ಮ ದೈವದಕ್ಕೆ ಪೋಪನಗಳು ಮಾತ್ರ ಈ ಅಜ್ಜನ ಆರಾಧನೆ ಮಾಡ್ಕೊಂಡು ನಮ್ಮ ಕೇಳ್ಕೊಂಡ ನಮ್ಮ ತೂದು ನಮ್ಮ ಕಡೆ ಪೂರ್ಣ ಮಾತ್ರ ಮಾತೆಗೆಲ್ಲ ಬರ್ಕೊಂಡು ಕೆಲವು ಬಿಡುತ್ತೆ ಕಣ್ಣೀರು ಸುಮಾರು 2 ಬರ್ತಾರೆ ನಾಟಕದ ವ್ಯವಸ್ಥೆ ಕೂಡ ಬರ್ಕೊಂಡು ಅಜ್ಜನವು ನಮ್ಮ ಅಜ್ಜನ ಪುಣ ಮಾತೆಲ್ಲ ತೂತು ಜರಿತ್ತೆ ಅಜ್ಜನ ಪೂರ ಬರ್ಪುಣೆ ಐನ ನಾಟಕ ವ್ಯವಸ್ಥೆ ಭೂತದ ವ್ಯವಸ್ಥೆ ಪೂರ ನಮ್ಮ ಐನ ತೂಣಕ ಮಾತೆಲ್ಲ ಬೇಜಾರು ಅಂದ್ರೆ ಆ ಫೋನ್ ವ್ಯವಸ್ಥೆ ಬಳ್ದು ನಮ್ಮ ಕಡೆ ಪೂರ ನಮ್ಮನ್ನ ಇಲ್ಲಡೆ ಪೂರ ನಮ್ಮ ಸರಿಯಾದ ಪಾಡೆ ನಾವು ಸ್ಥಾನಕ್ಕೆ ಹೋದು ನಮ್ಮ ಪ್ರಾರ್ಥನೆ ಕೂಡ ದಾಯಿನ ಬಂಡ ಈರಲ್ಲ ಏನಲ್ಲ ಹೋದು ಪ್ರಾರ್ಥನೆ ಮಲ್ಪನೆ ಏನು ಪಂಡತ್ತಲ್ಲ ಈರ ಲಾಸ್ಟಿಗೆ ಈರನ ಕಾರ್ಯ ಈರ ನಡ್ತು ಅದನ್ನ ಈರ್ನ ಮುಲ್ಪದ ಕರಿಗಂದ ಇರ್ಕೊಂಡು ಈರ್ನ ಇಲ್ಲಡೆಗೆ ಎತ್ತಾನ ಈರ್ಬೋದು ಪನ್ನೊಡೆನೆ ಎದ್ದ ಮಾತಾಪಿತ ಪಪ್ಪ ಅಮ್ಮಡ ಮೆಗ್ಗಿಯ ಪರಡ ನೋಡು ಇಂಚಿನ ಜಾಗೆಯನ್ನು ಪೋತನಂತೆ ನನ್ನ ಕಾರ್ಯ ನಡೆದ್ರೆ ಬದನಂದು ಉಕ್ಕೋರಿಡ ಬಂದ್ಕೊಂಡು ದಾಯನಂಡ ಅವು ಅಜ್ಜನ ಕೊರ್ನ ಮಣ್ಣಿಡ್ದು ಕೊರ್ನ ಪ್ರಸಾದನೇ ನಮ್ಗೆ ಬಂಗಾರದ ಲೆಕ್ಕ ಬುಕ್ಕೋರಿಡ ಪಂಡದ ಇನ್ನು ಹೊಗಳಿಕೆ ಅಜ್ಜಗ ಸಮಾಧಾನ ಅಜ್ಜೆ ಪಂಪಣದ ಏನಂಡ ನಿಕ್ಕ ಕೊರ್ನ ದಾನ ಏನು ಈ ಅಕ್ಲು ಬೊಟ್ಟೆ ಇಡೆ ಬರಡು ಅಕ್ಲು ಬೊಟ್ಟ ಬರಡು ಅಣ್ಣ ಇರು ಪಣಪುಣಂಡ ಇರ್ನ ತಾನಿದ್ರ ಅಣ್ಣ ಅಕ್ಲು ಪಣಪುಣಗ್ಲು ಪಾತ್ರ ಅನ್ಪುಣಂಡ ಅಕ್ಲು ತೂಪುಡಗಳು ಅನ್ಪುಣಂಡ
ಎನ್ನ ಮಿತ್ತು ಕೊಂಡು ತೋಪಣ ಅಜ್ಜೆ ಅನ್ನ ಮೆಕ್ಲಿ ಪಂಡದ ಅಜ್ಜೆ ಮಿತ್ತು ಓಪನದು ನಮ್ಮ ಪಂಡದ ಮಿತ್ತು ಓಪನತ್ತು ಅಜ್ಜನ ಕಾರ್ನಿಕರು ನಮ್ಮ ಪಂಪದು ದಾಯದ ಗೊತ್ತಂಡ ಅಜ್ಜನ ನಮ್ಮ ಒಂಜಿ ಕರಿಗಂಧ ಬತ್ತ ಪೋಪುನಂಡ ಅಜ್ಜನ ನೆಟ್ಟು ಪೋಪು ನಮ್ಮ ಕೆಲವರು ಬತ್ತ ಬೂಲ್ತು ಪೋಪುನ ದಾಯಿ ಕರಿಗಂಧ ಈ ಕಷ್ಟಡು ಬರ್ಪು ನಮ್ಮ ಪೋನಾಗ ಬೇರಿಸ ಉಂಟು ಬೇರೆ ಅಜ್ಜ ಅಂದು ಅವು ತಿಕ್ಕದೊಟ್ಟಿಗೆ ಮೇಗಲೆ ಪಣೋದಿಗದನ್ನ ಒಂದು ಅಜ್ಜೆ ಕೊರೋಣ ಅದನ್ನು ಲಪ್ಪಲಾಯ್ತು ತುಪ್ಪು ಬುಕ್ಕ ಅಜ್ಜೆ ನೆನಪಿ ಕೆಲವರೇ ಹೊರ ಮಾತ್ರ ಐಕ್ಯ ಪಾಡ್ದಾರ ನಮ್ಮನ ಐಟ್ ಕೆಲವರು ಕುತ್ತಾರ ಆದಿಸ್ತರದಲ್ಲಿ ಫೋಟೋ ಅವಳು ದೆತ್ತಿರ ಬಿಡುಪು ಫೋನ ಕಂಡೇರ ಅವಳು ದೆತ್ತಿರ ಬಳ್ಳಿ ದಾಯಿನಿಗಳಿಗೆ ಅಜ್ಜನಡೆ ಬತ್ತ ಕೈ ಮುಗಿಂಡಾರ ಅದಂದು ಎತಾ ಜನ ಬತ್ತು ತೂಪಿರ ಅಜ್ಜನ ಕೈ ಮುಂಡ ಅಂಚಿನ ಕೆಲ ಕಿಟ ಮಾತಂಚೆ ಉಂಡು ನಮ್ಮ ಪಂಡಡ ಮಾತ್ರ ಕೆಲವರು ಅಂದ್ರೆ ಅವು ವಿಡಿಯೋ ಪಾಪದಿಲ್ಲದಾನೆ ಅಂತ ಪಾಪ ನಮ್ಮ ಮಾತೆಲ್ಲ ಒಂಜಿ ವಿಶೇಷ ಒಂಜಿ ನಮ್ಮ ದೈವನು ನಮ್ಮ ದಿಂಜೆ ತೀರ್ಥ ಮಾಡಿದ್ರೆ ನಮ್ಮನ ಗುಂಡದೊಲ್ಲ ಐತನ ದೈವನು ನಮ್ಮ ಹೋದ ಆರಾಧನೆ ಮಾಡ್ಕೊಂಡು ಎಡ್ಡೆ ಉಳ್ಳ ನಂಡೆ ನಮ್ಗೆ ಈರೆಗ್ಲ ಗೊತ್ತಾಗ್ಬಿಟ್ಟು ಈರ್ನ ದೈವತೆ ನಮ್ಮ ಪ್ರಾರ್ಥನೆ ಮಾಡ್ಕೋರು ಮಾತದ ಕೈ ಮುಗಿಪಾರು ಮೈ ಮುಗಿದು ಎನ್ನ ಉಳ್ಳಾಡಿ ಇಂಚ ಉಂಡು ಇಂಚಾಪುಣ ನಂದೇ ನೆಡ್ಕೊಂಡದು ಕೊಂಚ ಕಡಪುರುಣತ್ತು ಐದು ತೂಯರ ಬರ್ಪಣ ಭಕ್ತಿರ ಅಜ್ಜಲೆಪ್ಪೋಡು ಅಜ್ಜಲೆಪ್ಪೋಡು ಅಜ್ಜಗೂ ಗೊತ್ತಾಗೋಡು ಇಂಚಿನಡೆಗೆ ಇಂಚ ಕಷ್ಟ ಏನೇ ಒಂಜಿ ಎಲ್ಲಿ ಇರೆಗೂ ಸೂಚನೆ ಕೊಡ್ಬೇಕು ಕರ್ನ ನೆಟ್ಟು ಒಂಜಿ ಮುಲ್ಪಂದ ನಡಕ್ಕೆ ಒಂಜಿಂದು ಒಂದು ಅಂಡ ಅದೇಗಂತ ಅಂದ ಶಿಂಗಾರಿ ಮೇಲೆ ಅಂಡ ಆಗ್ಲು ಸೋದರ ಪಯ್ಯನೂರು ಹಂಚಿದಾಗ್ಲಿ ಇಡೀ ಎಲ್ಲೇ ಬಾಳೆ ಮಣ್ಣಗೆ 26 ಚೆಂಡೆ ಪೋಪು ಅಂದು ಆ ಬಾಳೆ ಮನ್ಸನ ಹೇಳ್ಪಾಡು ಈಕ್ಲ ಅವಳು ಕೈ ಮುಗಿಂಡ ಯಾರು ಅಜ್ಜನಡೆಗೆ ಬುಕ್ಕ ನಿಕ್ಲು ಬರ್ತಾರೆ ಅಕ್ಲು ಆತ ದೂರ ಬತನಂದು ಬತ್ತೇರು 2-3 ಜನ ಬತ್ತೇರು ಎಂಕ್ಲು ಚೆಂಡೆ ಕೊಂಚಿ ಬಾಳೆ ಅರಕೆ ಮಾಡ್ತಾನೆ ಉಲ್ಪ ಈ ಪಂಡದು ಎಂಕ್ಲೆ ಇಂಚಿನ ಕಂದ ಎಂಕ್ಲೆ ಚೆಂಡೆ ಪೋಪುಜಿ ಊళ్ళ ದೇವಸ್ಥಾನ ಪೋಪುಜಿ ಕರ್ಣ ದೈವದ ಕೋಲಾನಾಗ ಅಕ್ಲೆಗೆ ಮನದ ಒರ್ಂಬೆಗು ಮಾರ್ಚಿ ಒರ್ಂಬೆಗು ಉಲ್ಪ ಕೋಲ ಪತ್ತೆಗಾಗ್ಲೆ ಸ್ಟಾರ್ಟಿಂಗ್ ಶುರುವಾಂಡು ಒರ್ಂಬೆಗೆ ಮೇಗ್ಲು 6 ಗಂಟೆನ ಬತ್ತೇರು 26 ಚೆಂಡೆಗೆ 27 ಚೆಂಡೆ ದಿಗಣಲ್ಲಿ ಆ ಚೆಂಡೆ ಮೇಗ್ಲು ಉಂಟು ಫುಲ್ಲು ಪ್ರಾರ್ಥನೆ ಪಂಡೇರು ಬಾಳೆ ಬಂತನ ಮಾತ್ರ ಇಲ್ಲ ಅಡೆ ಪೋಲೆ ಆ ಇಡೀ ಆ ಬಾಳೆ ಊರಿಡಿ ಬಣ್ಣ ಹೋಗಿ ಆ ಬಾಳೆ ಬಣ್ಣ ಅಂದ್ರೆ ಅಜ್ಜರ ಅಡೆಗೆ ಹೋದು ನೀವು ಪ್ರಾರ್ಥನೆ ಮಾಡ್ತಾ ಬಲ್ಲೆ ಸರಿ ಹಾಕೊಂಡು ಬಾಳೆ ಏರ್ದೇರೆಲ್ಲ ಗೊತ್ತಿಲ್ಲ ಅಕ್ಲು ಬತ್ತೇರಿ ಚೆನ್ನ ಪ್ರಾರ್ಥನೆ ಹಾಕ್ಲಂಡೇ ಒಂದು ಅಯ್ನ ಒಂಜಿ ಇಡೀ ಸೇವೆನಕ್ಲ ಯೂಟ್ಯೂಬ್ ಪಾಡ್ದಂಗ್ಲ ಮಾತ್ರ ನೆಟ್ಟುಳ್ಳ ಮಾತ್ರ ಉಂಡು ಅಕ್ಲಿಗೆ ನುಪ್ಪ ದೆತ್ತ ಅನುಗ್ರಹ ದೇವಸ್ಥಾನ ಕೊಟ್ಟಿರ ಮನದಾನಿ ಅಜ್ಜನ ಪಡೆದು ಅಜ್ಜೆ ಕಡಪುರದನೆ ನಮ್ಮ ಕಡಪುರತ್ತು ಅಜ್ಜ ಆ ಬಾಳೆ ಕಡಪುರದ ಇಡೆಗೆ ಬಾಳೆ ಮುಲ್ಪಾಡ್ದು ಅಜ್ಜೆ ಕಡಪುರದನ ನುಪ್ಪ ದೇವಸ್ಥಾನಕ್ಕೆ ಬಿಟ್ಟಿಯಾರ ಒಂಜಿ ಅನುಕೂಲ ಆಗಲಿ ತೆಗೆದು ಮುಲ್ಪಾಡ್ದು ಅಪ್ಪ ನಮ್ಮ ಮಾಡ್ಬಿಡತ್ತೆ ಅವು ಆ ನೆಟ್ಟು ಆಜಿ ಬಾಳೆ ಪನ್ನೋದಂದ್ರೆ ಮುಲ್ಪಜಿ ಕಾರ್ನಿಗೆಪ್ಪು ಮತ್ತೆ ಆಜಿ ಬಾಯಿಗೆ ಪನ್ನಣ ಅದೇ ಪೋಲೆ ನಂಚಿನೊಂಜಿ ಯೋಗ ಅಂತ ನಮ್ಮ ಪನ್ಪಣಿ ನಮ್ಮನೇ ಮಲ್ಲೆತ್ತು ಎನ್ನ ಅಜ್ಜೆ ಈತ ಮಾಲ್ತು ಕೊಡ್ತೇರೆ ನಮ್ಗೆ ಏನಾಯ್ನ ಮನೆ ರಜಿ ಅಕ್ಲ ಭಕ್ತಿದು ಬೋದು ಕೈ ಇದು ಬರ್ಪುಂಡ ಅಜ್ಜೆ ವಾ ಟೈಮ್ ಮಾಲ್ಪೇರು ನಮ್ಗೆ ಮಾತ್ರ ಕೊಟ್ಟು ನಮ್ಮ ಐನು ಕೊಡ್ತಾನೆ ಮುಲ್ಪ ಇಂಚಾಪುಡು ಏನು ಮನೆ ರಜಿ ಅಜ್ಜನ ಸತ್ಯನೇ ಅಜ್ಜನಂದು ಆಪಣ ಮಾತ್ರ ಉಳ್ಳ ಇದೆ ಅಜ್ಜನಂದು ಆಪಣ ಏನು ಪ್ರಾರ್ಥನೆ ಮಾಡ್ತಾರೆ ಎನ್ನ ಹಿಡಿದು ಬಂಡದು ಏನು ಮಾಡ್ತಾರ ಪ್ರಾರ್ಥನೆ ಇಂಚಾತನ ಏನು ಮನೆ ರಜಿ ಏನು ಮನೆ ರಜಿ ದಾಯ್ದಂಡ ಅವ ಅಜ್ಜೆ ಎಕ್ಲ ನುಡಿ ಮಾಡೋಣ ಮಾತ್ರ ಒಂದು ಪ್ರಸ ಮಾತ್ರ ಅಜ್ಜನ ಇಟ್ಟು ಬರ್ಪುಂಡು ಅಜ್ಜೆ ಕೊಂಡುದು ಹೋಗ್ನೆ ಊತ ಸಲೊಟ್ಟಿಗೆ ಆಯ್ತು ಊತ ಒಟ್ಟಿಗೆ ಬಂಗಾರದ ಕಣೆ ಕತ್ತು ಹೋಗ್ಪುಣ ಅಜ್ಜೆ ಉಳ್ಳ ಮಾತ್ರ ಕರಿಗಂದಡು ಎಂಕ್ಲ ಪ್ರಾರ್ಥನೆ ಅಂತ ಕೊರ್ಪುಣ ಅಂದ್ರೆ ಅಜ್ಜನಕ ಮಾತಲ ಬಂಡದು ಎಂಕ್ಲೇಡು ಬಂಡದು ಎಂಕ್ಲ ಆ ರೀತಿ ಇರುವ ಅಜ್ಜನ ತಿರ್ತ ಕುಳ್ಳುದು ಎಂಕ್ಲ ಪಾತ್ರ ನಮ್ಮನ ಕಷ್ಟ ಅಜ್ಜನ ಮಾಡ್ಕೊಂಡು ನಮ್ಮಂಜಿ ಕರೆಕ್ಟೆ ಪೋನ ಅಜ್ಜನ ಹೋಗ್ಬೇಕು ಇಜ್ಜರನ್ನು ಅದಾയത് ಎದುರು ಏನು ಮಾಡ್ಕೊಂಡೆ ಏನು ಇತ್ತರ ಅಂಜನ ದುಂಬಲ ಅಂತೇನೆ ಎದುರೇ ಓವಳ ಕಾರ್ಯ ಎದುರೇ ಬಂದೆ ಎದುರು ಹೆಂಚಿನ ಮಾಡ್ಕೊಂಡೆ ಎದುರು ಆ ಎಂಕ್ಲು ಮಾಡ್ತಾನೆ ಪನಿ ಅಜ್ಜಿ ಅಜ್ಜನ ಕೇಳಲಿ ಎಂಕ್ಲು ಪ್ರಾರ್ಥನೆ ಮಾಡ್ಕೊಂಡ ಮಾದರಿ ಅಜ್ಜನ ಪ್ರಾಸತ್ತಿಗೆ ಪೋಲಿ ಕಾರ್ಯ ಆ ದನಗ ನಿಕ್ಲು ಪಣ್ಣ ಪರಕ್ಕೆ ಸಂದೋಷ ಆತಿ ಬೇದ ದಾಲ ಅಜ್ಜಿ ಉಂಟು ಎನ್ನ ದುಂಬಳ ಅಜ್ಜರ ದುಂಬೆ ಅಂಚೆ ಮಾಡ್ದು ಅಂತಿನಗೆ ದುಂಬು ಅಲ್ಲ ಎಂಕಾತು ಗೊತ್ತು ಅಂಚಾರು ಅಂಜನ ಎಲ್ಲಿ ಈ ಬಾಳೆ ಜಿಲ್ಲೆ ಉಂಟು ಎಲ್ಲೇ ಬಾಳೆ ಮತ್ತೆ ಎಂಕ್ಲೆಟ್ಟಿಗೆ ಸಿದ್ಧಿ ಮಾಡ್ದು ಅಂದ್ರೆ ಈ ಜೋಕ್ಲೆ ದಾಯನಂದ ಏನು ದುಂಬೆನಾಗಲ ಪಣ್ಪುಂಡ ಸೂತಗ ಬರ್ಪುಂಡು ಮಾತಾಡಿ ಸೂತಿಗೆ ಮಣ್ಣ ಅವಳು ಸ್ಟೆಕ್ ಹಾಕೊಂಡು ಇತ್ತು ಜನ ಬರ್ಬೇಕು ಪ್ರಾರ್ಥನೆ ಉಂಡು ಈ ಬಾಳೆನಿತ್ತು ಎಲ್ಲೇ ಪುಣ್ಯ ಅಂದ್ರೆ ಏನು ಎಲ್ಲೇ ಪುಣ್ಯ ಗೊತ್ತಿಪ್ಪು ಒಂಜಿ ತೀರ್ಥ ಸರಬರ ಮಾಡ್ಕೊಂಡು ಒಂಜಿ ಬಳಿ ಬರ್ಬೋದು ದಾಯಿನಂದ ಇತ್ತೆತ್ತಲ ಬುಕ್ಕಾಗ್ಲಿಕ್ಕೆ ಐನ ಅನುಭವ ನಮ್ಮ ಇತ್ತೆ ಕುಳ್ಳುದು ಇಂಚೆ ಉಳ್ಳು 4 ಸಂಜೆ ಕುಳ್ಳುದು ಮನೆಯ ಅನುಕೂಲ ಇಪ್ಪು ಖಂಡಿತ ಇಪ್ಪು ದಾಯಿನಂದ ಒಂಜಿ ದಿನ ಪಂಡ ಇಂಚಿನ ಎನ್ನ ಜಾಕೆಟ್ ಎನ್ನ ಒಟ್ಟಿಗೆ ಕುಳ್ಳಾದ ಇಂಚಿ ಪಂಡೊಂತೆ ಅವು ಓಳು ಕುಳ್ಳಾದ ಅಜ್ಜನ ಮಣ್ಣದಿದ್ರು ಅಂತ ನನ್ನ ಕುಳ್ಳದ ಪಂಚಿ ಪಾತ್ರ ಇತ್ತು ಅವು ದಾಯಿದೆ ನಿಂಚೆ ಪಂಡ ನನ್ನ ದುಂಬುದ ಅಜ್ಜರ ಎಂಗೊಜಿ ಅಂದು ಕೊರ್ನ ಏನಿತ್ತೆ ಅನುಭವಿಸು ಇಟ್ಟತ್ತೇನು ಉಳ್ಳ ಏನೆ ಅವು ಇಜ್ಜಿರೆ ಗೋಳುಂಡು
ಅಗ್ಲ ಕಾಲಂದ್ರೆ ಕಾರಣ ಇಂಚೆ ಮಾಲ್ಪುಲ ಅಂದ್ರೆ ಐಕೆ ಇಂಚಿ ಪಾತ್ರೆ ಮುಳ್ಪಕೊಳ್ತಾನೆ ಬಿ ಪನ್ನೋಡು ಕೊಂಚ ಕರೆಕ್ಟ್ ಅಂತ ಪಾತ್ರೆ ಬರ್ಪುಡು ಅನ್ಪುಂಡೆ ಅಂದೆ ಅಪ್ಪ ನಾನಲ್ಲ ಯೂಟ್ಯೂಬ್ ನಿಮಗೆ ಮಾಲ್ತನು ಎಡ್ಡೆ ಕಾರ್ಯ ನಮ್ಮ ಹಾಲದ ಪಾತ್ರೆ ಈ ಮಣ್ಣು ಇಜ್ಜಿ ಬರ್ಪುಣ ಭಕ್ತಿಯರು ಏರು ಬತ್ತಿಲ್ಲ ಪ್ರಾರ್ಥನೆ ಇಂಚಿನ ಉಂಡು ಬೊಕ್ಕ ಅಕ್ಲ ಕಷ್ಟವು ಕೋರಿ ಇಂಚಿನ ಬೊಕ್ಕ ಇಂಚಿನ ಬಾಧೆ ಇಂಚಿನ ಕೂಡ ಬರ್ಪುಂಡು 10 ಪೈಸೆ 5 ಪೈಸೆ ಈ ಮಣ್ಣು ತಲಜಿ ಭಕ್ತಿರಿ ಅಕ್ಲ ಕೊರ್ಪುಣತ್ತು ಮುಲ್ಪ ಪ್ರಾರ್ಥನೆ ಅಲ್ಲ ಅಜ್ಜನ ಕಲೆಗಾರನಿಗೆ ಮಾತ್ರ ಅಗ್ಲ ದೇವಡು ದಾಕಿತ್ತಿಲ್ಲ ಈಗ ತಾರೆಡು ಸರ್ತ ಅಜ್ಜ ಕೊರಂಡ ಈತರಡ್ಡ ಮಾಲ್ತು ಕೊಡ್ತೇರು ಆತೆ ಅಕ್ಲ ಈತ ಪೈಸೆ ಬಾವುಡು ಈತ ಕೇರ್ನು ನಮ್ಮ ಪ್ರಶ್ನೆ ಅಕ್ಲ ಭಕ್ತಿರ ಅವಳು ಏತು ಪಾಡ್ಬೇರು ಪಾಡ್ದು ಪೋನಡ ಅಂತೇನೆ ಲೆಕ್ಕ ಅಂತ ಇತ್ತೆಲ್ಲ ಅವು ದುಂಬದೇ ಅನುಭವ ಕೊಡ್ತೇರು ನಾಲ್ ಅಂತೇಳಿ ಏತು ತೀರು ಅರ್ಥಾಕಿ ಈಗಲೇ ಎಂಕ್ಲ ಅನ್ಪತ್ತೆ ನಿಗ್ಲಿ ಬಂಡಾರ ಕಣಿಕೆ ನಿಗ್ಲಿ 2 ಸಾವಿರ ಬಾಡ್ಲಿ 3 ಸಾವಿರ ಅಂಚೆ ಬೋಡ್ಸಿ ಅಕ್ಲ ಕೈಟ್ಟು 1 ರೂಪಾಯಿದ ಬಾಣ ಅಣ್ಣ ಯಾರು ಲೆಕ್ಕದೋಣ 7 ಬಾಣ ಯಾರಿಗೆ ಅಜ್ಜಾಗಿ ದುಂಬದ ನೆಟ್ಟಿದ ಅಂಚ ಈ ಗಾಂಬರಾವತಿ 7 ಬಾಣ ಯಾರು ಅಜ್ಜಾಗಿ ಇದು ಗಾಂಪರ್ ನನ್ನ ಪದ ಬಂಡಾರ ಕೆಲವರಿಗೆ ಡೌಟ್ ಗಾಂಪರ್ ಏರ್ಲ ಅಕ್ಲು ತೇರ್ನಕ್ಕೆ ಉಪ್ಪುಜಿ ಅಂದ ಈ ಗಾಂಪರ್ ಬಂಡ ಎಂಚಿನ ಗಾಂಪರದಂಡ ಕೆಲವರಿಗೆ ಇತ್ತಿದ ಅನ್ನಡ ಮುಟ್ಟಪಾಳೆದ ಅನ್ಪಣೆ ದುಂಬದ ಮುಟ್ಟಪಾಳೆ ಅಂಡ ಈ ಮುಟ್ಟಪಾಳದಂಡ ಈ ಪಾಳದ ಮುಟ್ಟಪಾಳೆ ಇತ್ತ ತಿರ್ಗಾಯಿನ ಗಾಂಪರದ ದುಂಬದ ನೆಟ್ಟು ಉಳ್ಳಾಯನೆ ಪಾಳದ ಐನ ಕಟ್ಟದು ಕಟ್ಟುಣಗಳು ಉಳ್ಳೇರತ್ತ ದೆಯ್ಯದ ನರ್ತಿಗೆರು ಅಕ್ಲ ಕಟ್ಟದ ಮಾಲಬುಡೆ ನಟ್ಟದ ನಮ್ಮನ್ನ ಕೈಟ್ಟು ಕೂರುವೇರು ಅವು ಐಕೊಂಜಿ ದೆಯ್ಯದ ತರಕ್ಕೆ ಎತ್ತ ನಡಕ ಪಾಳದ ಗಾಂಪಾರ ಆ ಪಾಳದ ಗಾಂಪಾರ ನಮ್ಮ ಉಳ್ಳ ಇಟ್ಟ ಈಗ ಜೋಪಾನ ಅಂದು ಏನ ದುಂಬಂಜಿ ಕೊಷ್ಟ ನೀರ ಕೊರಿಯತ್ತ ಪಾಳದ ಗಾಂಪಾರ ಅದಂತ ಮುಟ್ಟಲ ಇತ್ತು ನಿಂದು ಆ ಮುಟ್ಟಲ ಕೊತ್ತುಜಿ ಮಂಡತ್ತೆ ಪ್ರಶ್ನೆ ಪಂಡತ್ತೆ ಅವು ಇತ್ತು ನಿಂದು ಐದು ಬುಕ್ಕ ಎಂಕ್ಲಗಿ ಪಟ್ಟವರಕ್ಕೆ ಒಂದು ಪೂರ ಬರ್ತಾರೆ ತೇನ ಇದು ಮುಂಜಿನ ಪ್ರಶ್ನೆ ಕೊಡ್ತೇನೆ ಎಲ್ಲಿ ಚೋದಿ ಕೊರಿಯ ಬೊಳ್ಳಿದ ಒಂಜಿ ಮೊಟ್ಟಪಾಳೆ ಬರ್ತದೆ ಅವು ಇತ್ತೆ ಗಾಂಪರದ ಲೆಕ್ಕ ತುಣಗ ಗಾಂಪರದತ್ತು ಸರಿಯಾದ ಮುಟ್ಟಪಾಳೆ ಮುಟ್ಟಪಾಳನೇ ಬನ್ನೋಡು ಗಾಂಪರದ ಅಂಡ ಐನ ವ್ಯತ್ಯಾಸ ಹೋಗ್ತೇನೆ ಅಟ್ ವ್ಯತ್ಯಾಸ ತಗೊಂಡು ಗೊತ್ತಾಗಲ್ಲ ನಮ್ಮ ದುಂಬದಾಗಲೇ ಇಟ್ಟುಕೊಂಡು ಬರ್ಪುಜಿ ಅವು ಮುಟ್ಟಪಾಳದೇ ಬನ್ನೋಡು ಮುಟ್ಟಪಾಳನೇ ಬರ್ಬಿಡ ಗಾಂಪರದಂಡ ಬರ್ಪುಜೈತಿ ಮುಟ್ಟಪಾಳನೇ ಬರ್ಬಿಡ ನಮ್ಮ ಪಾಳದ ಮುಟ್ಟಪಾಳೆ ಅಂಚನೆ ತಜ್ಜೆಗುಳ್ಳೇನೆ ತುಂಬು ಪಾಳದ ಮುಟ್ಟಪಾಳೆನೆ ಇತ ಇಂಚಿನ ಬಂಗಾರದ ಬತ್ತಲ್ಲ ಮುಟ್ಟಪಾಳೆನೆ ಬಂಗಾರದ ಮುಟ್ಟಪಾಳೆ ಬೊಳ್ಳಿದ ಮುಟ್ಟಪಾಳೆ ಕಂಚಿದ ಮುಟ್ಟಪಾಳೆ ಅಂಚಿ ಬರೋಳೆ ಗಾಂಪರದ ಬರ್ಬಿಡ ಸಿಕ್ಕಿದ್ದಿ ಅದಕ್ಕೆ ತೆರಿಪುಡಲಿಕ್ಕೆ ಏನ್ಲೇ ಇರಲ್ಲ ದುಂಬೆಂಚೆತ್ತನ ಅಂದ್ರೆ ಪಾಳದ ಮುಟ್ಟಪಾಳೆಳ ಒಂಜಿ ದುಂಬದ ಬೆತ್ತಲ್ಲ ಇತ್ತ ತಂಟೆ ಮಾಡಿದ ಇತ್ತ ಬೆತ್ತ ಬದಲಾವಣೆ ದುಂಬು ಅಜ್ಜನ ಒಂಜಿ ಮುಟ್ಟಪಾಳ ಚಂಚೆ ತಂಟೆಲ್ಲ ಕೆಲವು ದಿಕ್ಕು ರೆಡ್ ರೆಡ್ ಗೊತ್ತು ನಮ್ಮ ಮುಲ್ಪೆಂಚ ಗೊತ್ತು ಕೋಲಾನಾಗ ರೆಡ್ ಬರ್ತಾರೆ ಸರಿಯಾದ ನಮ್ಮ ಈ ಪ್ರದೇಶದ ಒಂಜಿ ಅವ್ರು ರೆಡ್ ಎಂಚ ಅವು ಒಂದು ಸಂಗತಿ ಇತ್ತ ಒಂಜಿ ಕಾಲವಸ್ತಿಗೆ ಅಂಚೆ ಬರ್ಕೊಂಡು ಇತ್ತ ನೆಟ್ಟು ಬಣ್ಣ ಕಂಚಿನ ಕಾಲವಸ್ತಿಗೆ ದೆಯ್ಯೋಗು ಸರಿಯಾದ ಉಳ್ಳನೆ ತರಕೊಂಜಿ ಮುಟ್ಟಪಾಳೆಳ ಬುಕ್ಕ ಮಣಿ ಅವು ಬುಕ್ಕದ ಅನ್ಪಣ ಐತೆ ಇತ್ರ ಮನೆ ಕತ್ತಿ ಬರೋಡಿಗೆ ಅಕ್ಲ ದುಂಬದ ಎಟ್ಟು ಬಟ್ಟಿ ಬುಕ್ಕ ಬಟ್ಟಿ ಉಂಡು ಅಂಚ ಐತೆ ನಮ್ಮ ಹೊರಗೆರ ಸಾರ್ದು ಪೋಪುನ ಇಲ್ಲ ಅವು ಯಾಸ ಪಾಡ್ದು ಅವ ಐನೇ ವ್ಯಾಸ ಆಡ್ದು ಪೋಪುಣ ನಟ್ಟೇರ ಹೋಗ್ಬಿಡದ ನಮ್ಮ ವ್ಯಾಸ ಅಂತ ಕೆಲವರು ಪಾಡ್ಯರ ಅಂದಂದು ಅವ ಅಕ್ಲ ನೆಟ್ಟು ಪನ್ಪುಣ ಅಂದ್ರೆ ಲೆಕ್ಕದೂನ ಅಕ್ಲ ವೇಷದಾರಿ ನಾವು ಪೋಪುಣ ಅಕ್ಲ ವೇಷ ಪಾಡ್ದು ಕೂಡ ಐಟು ಬುಟ್ಟಿ ತಾರೈ ಬಾರು ಅಂಚೆತ್ತನ ಕಾಲಪ್ಪ ನಾವು ಉಳ್ಳ ಅಂಚೆನೆ ಒಂಜಿ ತರತ ಮುಟ್ಟಪ್ಪಲೆಲ್ಲ ಅಂದುಲ ದುಂಬ ಕೊರಗೆರ ಸಾಡ್ನಾಗ ನಮ್ ಕೂಡ ಚೆಂಡು ಪೂ ಮಾಲೆ ಮೈನ್ ಚೆಂಡು ಪೂ ಉಳಿತಿಲ್ಲ ಮಾದೆಲ್ಲ ಪಾಡು ಚೆಂಡು ಹಬ್ಬಳಿಗೆ ತಿಕ್ಕೊಂಡ ಬಾರಿ ಕಮ್ಮಿ ಹಬ್ಬಳಿಗೆ ಅಜ್ಜಗ ಮೈನೆ ಅವ ಈ ವೇಷ ಪಾಡ್ನಾಗ್ಲಿ ಭಯಂಕರ ತಿಕ್ಕೊಂಡ ಚೆಂಡು ಪೂ ಆ ಚೆಂಡು ಪೂ ಪಾಡ್ದಲ್ಲಿ ಲಕ್ಕದ ವೇಷ ಪಾಡ್ನಾಗ್ಲಿ ದಾಚೆ ಬರ್ಪಣ ಗೊತ್ತಾಗುದು ವೇಷ ಪಾಡ್ದ ಬೇರೆ ಅಜ್ಜೆ ಬರ್ಪಣ ನಂಗೆ ಅಂಚೆ ಅವಾನಂಜಿ ಇಂದು ನಾಲಿಲ್ಲ ನಟ್ಟೊಡುದು ಮಾಂತ್ರೆ ಬುಕ್ಕಾಯ ಐಟೇ ದಿನ ಕರಿ ಆನಂಜಿ ಪರಕ್ಕೆ ಸಂದು ಇತ್ತ ಉಂಟುಂಡು ಕಾರಣ ವಿಪರೀತ ಪರತ ಚಾಯ್ ನಡೆದ ಬುಕ್ಕ ಉಂಟುಡು ಅಂಚ ಅವು ಅಡೆಗೆ ಉಂಟುಂಡು ನಾನು ಎಲ್ಲ ಸಾಧಾರಣ ಪಾಠ ಏನೊಂದು ಒಂಜಿ ಮುಲ್ಪನೆ ಬಾರದು ಒಂಜಿ ಮೂಜಿನ ಉಂಟು ರಡ್ಡಿನ ಉಂಟು ಪಾಳದು ಅಪಗಡೆ ಮೀದೇನು ದೇವಿನ ಕ್ಷೇತ್ರ ಹೋಗ್ಬೇಡ ಪಂಡದೇ ಹೋಯ್ ಅವು ಈತಿನ ಪಾಡೋಣ ಒಂಜಿ ಮಾಯಿ ಪಡಿ ಹೋಯ್ ಅವು ಈತಿ ಪಂಡ 5 ಗಂಟೆ ಪಾಡೋಜಿ ಬೋಡ್ಸಿ ನನ್ನ ಅಂಚೆ ಬೋಡ್ಸಿತ್ತು ಇತ್ತ ಅಜ್ಜನ ಅನುಕೂಲ ಉಂಟು ಯಾವ ಆ ಚಿತ್ರ ಯಾವ ಬುಕ್ಕ ಮಾತ್ರ ನಾವು ಐನ ಪೂರ ದೇಶದ ಬಾರಿ ತೀರೋಡು ಈತ ಲಂಚನೆ ಈತ ಈ ಮನ್ನಡು ಬಣ್ಣಗತ್ತ ಜೋಕುಲು ಸುಮಾರು ಮುಂದೆ ಬಾಡಿ ಸುಮಾರು ಜನ ಉಳ್ಳೇರು ಮಾತೆಲ್ಲ ಒಂಜಿ ಅಕ್ಕ ಜೋಕುಲಕ್ಕ ಈ ಮಂಡೆ ಉಳ್ಳ ಒಟ್ಟಿಗೆ ಅಕ್ಳಿಗೆ ತೆರಿಜಿಲ್ಲ
ಇತ್ತಿನಕ್ಕೆ ಬಂದಾರು ಅಕ್ಕಳಿಗೆ ಸಾಧಾರಣ ಮಾತೆಲ್ಲ ಪಂಡದು ಜನ ಇನ್ನು ನಿಮೃತಿ ಕೊಂಡು ಹೋಗೋಣ ಸಾಧಿಗೆ ಏನು ಕೊಂಡು ಇತ್ತೆ ಅಕ್ಕ ಈ ಜೋಕ್ಲಿನ ಜಟ್ಟೆ ಕೊಂಡು ಮಾತಾಯಿನ ಇನ್ನು ಚಿರತೆ ಬಾಯಿ ಎರಡು ಪಂಡು ಉಂಟು ಇಂಚೆ ಮಾಲ್ಪಡ ಇಂಚೆ ಮಾಲ್ ಇರು ತೋಳಿಪ್ಪಾರ ಪಂಡಾಗ ಅದು ತೆರಿಯಲ್ಲ ಬಾಡ ಇಂಚೆ ಪಂಡ ಇಂಚೆ ಮಾಲ್ಪಡ ಅದು ತೆರಿನ ಇನ್ನು ಬುಕ್ ಪಂಡ ಬುಕ್ ಪಂಡು ಅಗಲಿ ತಿಳಿಯಲಿಕ್ಕೆ ಬಾರಾಟ ತಿಳಿಯಲಿಕ್ಕೆ ಬರ್ತಿರತ್ತ ಅಜ್ಜರ ಪಂಡ ತೇನು ಬುಕ್ ಕೊರಿಯ ಪಂಡದು ಜನ ಬೋಡು ಎನ್ನ ಎಂಕ ಪಂಡದು ಕೊರ ಬುಕ್ ಕೊರಿಯ ಪಂಡದು ಕೊರೋಡು ಏನು ಮಾಡ್ಬೋದು ಎನ್ನ ಅಜ್ಜರ ಪಂಡದು ಕೊರನ ಅಪ್ಪ ಆ ಅಜ್ಜರನ್ನ ಅನುಕೂಲ ಏನು ಅನ್ನ ಬಾಳೆ ಅವಳು ಹೋದು ಪಂಡ್ತಂದಾಗ ಎನ್ನ ಬುಕ್ ಕೊರಿಯ ಪಂಡ ಬೋಡ್ಚ ಎನ್ನ ನೋಡಿದ್ವಿ ಅಪ್ಪ ಅಂಚೆಲ್ಲ ಸಾನಿದ್ರೆ ಎಡ್ಡಾಪನ ಅಕ್ಲ ಯೋಗ ಮಾಂದ್ರ ಅಪ್ಪ ಈರೆಗ್ಲ ಅಂಚೆನೆ ಮುಲ್ಪ ತೂವಿನ ಇಡಗಿ ನಾನು ಅಂಚೆನೆ ಈರ ಮಾಲ್ಪಡ ಚಾರಾಳಗಾಡು ಓಲ್ಲ ಪೋಣಗ ಅಜ್ಜ ನಮ್ಮದು ಬೋಡಿ ತೇನು ಸುರುಗಿ ದುಮ್ಮಂಜಿ ಪಾತ್ರ ಬಂಡೆ ದೀತನ ಒಂಜಿ ಕಲ್ಲುಗ ಮಾತ್ರ ಇದು ಅವು ಈರ್ನ ಏಳು ಕಲ್ಲುಗ ಪಾದಾಗ ಅರ್ಪಿತ ಆಪಣ ಅಜ್ಜಗೆ ತೂವಳ್ಳಿ ಇರ ಹತ್ತಂದ ತುಳಿ ಅವು ನಮ ಮಂತನತ್ತು ಇರ ಕೈ ಮುಗಿದು ಪೋಳಿ ಅವು ಅಂದ ಹತ್ತದು ಈರಗ ಐನ ಪೂರ ಎಡ್ಡಾದಿ ಮಣ್ಣದಿ ಒಂಜಿ ಜನಮಾನಿ ಬರ್ಪುಣ ಐನ ಎಡ್ಡೆ ನಾಲ್ಲ ಐನ ಒಂದು ಕೂಟುಣ ಯೋಗ ಈ ಮನ್ನಡಿ ಇರಗ ಉಂಟು ಖಂಡಿತ ಅದು ಮಾತು ಕೊಡ್ತೇವೆ ಕುಟುಂಬಕ್ಕೆ ಮಾತು ಎಡ್ಡಾಪನ ಯೋಗ ಆರೋಗ್ಯ ನೆಟ್ಟು ಹೋಗುತ್ತಲ್ಲ ಇರೋ ಕಷ್ಟ ಬತ್ತಿಜಿ ಅನುಕೂಲ ಉಂಡು ನಾಲ್ಲ ಎಡ್ಡಾಪನ ಯೋಗ ಅಜ್ಜಿ ಕೊಡ್ತು ನಮ್ಮ ಪನಿ ರಜ್ಜಿ ಐನು ಇರು ಕಂಡದೆ ಒಂಜಿ ತಟ್ಟೆಡ ಅರಿಮಾನದ ಈತನ ಮಾತ್ರ ಅಲ್ಲ ಅವು ಅರಿಮಾನ ಒಂದಿರ ಕರಿಗಂದ ಇತ್ತನ ಅಜ್ಜಿ ಒಂಜಿ ಕರಿಗೆ ಒಂದಿರ 10 ಕೋಪನವು ಈರ್ನ ಇಲ್ಲರಿಗೆ ಬಂಗಾರದ ಲಕ್ಕನೆ ಅಜ್ಜಿ ಕೊರು ಎಂದ ಇದು ಗೊತ್ತಂದೆ ಐನ ಅನುಕೂಲ ಇದು ಕೋಳ್ಳೆ ದುಂಬು போனாಗ ಅಜ್ಜ ನಂಬದು ಕೋಳೆ ರಾಜ್ಯದಲ್ಲಿ ಆ ತೂವಿನ ನಿಂಗೆ ಬತ್ತನಾಗಿ ಅಡ್ಡೆ ಆದದ್ದು ಈ ಪುಣ್ಯದ ಮಣ್ಣಂದೆಲ್ಲ ವಿಶೇಷ ಬೆಳಗುಣ ಯೋಗ ಅಜ್ಜನ ಈ ಮಣ್ಣು ಕೊರಡಿ ಕೊಲ್ಲದ ಮಾಹಿತಿ ಕೊರಿಯಾರಿ ಅಂಚನೆ ಎಂಕ್ಲ ಎಡ್ಡರಿದ ಅಭಯಲ್ಲ ಕೊರಿಯಾರಿ ಅಂತ ಒಂದು ಎಡ್ಡ ಈ ಮಾಹಿತಿ ಕೊರನೆಗೆ ಮಸ್ತ್ ಸೊಲ್ಮೇಲು ನಾನಾತ್ ಇದೆ ಜನ ಬರಡಿ ಇದು ಒಂಜಿ ಮತ್ತೆ ಅಭಿವೃದ್ಧಿ ಬಗ್ಗೆ ಪಂಡರು ಆಯ್ನಾತ ಬೇಗ ಅಭಿವೃದ್ಧಿ ಅಂದ್ರೆ ಬೋರ್ಡ್ ಅನ್ಪಣಂದು ಎಂಕ್ಲೆ ಆ ಓಡಿದೆ ಅನ್ಪಣೆ ಮಾತೆಲ್ಲ ತುಯಿನಾಗ್ಲಿ ಪನೋಡು ಈ ಜಾಗಿ ಇರ್ಕು ಕಟ್ಟಾದುಂಡು ಎಂಕ್ಲೆ ಒಂಜಿ ಭೋಜನ ಶಾಲೆ ಕುಣಿಕೆ ಮಾಡಿಬಿರುಂಡು ಐಕೆ ಬೋರ್ಡಾಪಣ ಸಂಪರ್ಕ ಇರ್ನ ಯೂಟ್ಯೂಬ್ ಚಾನಲ್ ಬರಾಡು ಬಂದಲೆ ಬೇರೆ ಪನ್ಮೂರಂಜನ ಪಾತ್ರ ನಮ್ಮ ಮಸ್ತ್ ಅಭಿವೃದ್ಧಿದ ಬೇನೆ ಆಯರುಂಡು ಅವಾಗ ಏರೆ ಮಾತ ತೂಪಾರು ಬತ್ತದು ಸಾಧ್ಯ ಏರೆಗ ಆಗ್ಲಿ ಬತ್ತ ಅನುಕೂಲ ಕೊರಾಡು ಆತೀತನತ್ತು ಅಕ್ಲೆ ಏತ್ತು ಆಪುನ ಅಜ್ಜಾಗ ಆತೀತು ಕೊರಾಡು ನನ್ನ ಬರ್ಪಿ ವರ್ಷ ದೆಯ್ಯದ ಕೋಲನ ಅಂಕ್ಲೆಗ್ ಭೋಜನ ಶಾಲೆ ಆವಡಿ ಅಂಚನೆ ಅನುಕೂಲ ಇಕ್ಲೆ ಆನೆ ಇಮ್ರಾಣಿ ದೆಯ್ಯದ ಎದುರೇ ಪಂತೇನೇನು ಈತ ಭಕ್ತರು ಬರ್ಪೇರು ಒರಿಯಗಾಲ ಇಟ್ಟು ಐನ ತಿಳುವಳಿಕೆ ಅಪ್ಪ ನಿಕ್ಲಿ ತೂಪುನಗ್ಲ ಅನ್ಲ ಈ ಮಣ್ಣದ ತಿಳುವಳಿಕೆ ಪಾತ ಇಲ್ಲಿ ಪಂಡೇನು ತೂಪುನಗ್ಲ ಅನ್ಲ ಎಂಜಿ ಗುಡ್ಡೆ ಅನ್ಲ ಅನ್ಲ ಗುಡ್ಡೆ ಬೇಲಿ ಕಟ್ಟ ನಾನು ಅಜ್ಜ ಈ ಮಣ್ಣು ಉಳ್ಳೆ ಐದು ತೂದು ಐನ ಬೇಲಿನ ಪೊಲಿತದು ಸೋಕ ಮಾಡ್ಕೊಂಡು ಭಕ್ತಿಯರಾಗ ಆಯ್ತುಳ್ಳ ಐನೆ ಅನುಕೂಲ ಏನ ಮಣ್ಣು ಪಾತ ಮಸ್ತ್ ಸೊಲ್ಮೇಲು ಸನ್ನಿಧಿಗೆ ಬರ್ಪುಣಂದಾಂಡ ಇಡಗ್ ಪೊರ್ತದ ಒಂಜಿ ಪಟ್ಟಿ ಮುಲ್ಪ ಉಂಡು ಕಾಂಡೆ 6 ಗಂಟೆ ಇರ್ದು ಮಧ್ಯಾಹ್ನ 12 ಗಂಟೆ ಮುಟ್ಟ ಬರೋಡಿ ಅಂಚನೆ ಬೈಯಡ್ 5 ಗಂಟೆ ಇರ್ದು 8:30 ಗಂಟೆ ಮುಟ್ಟ ಸ್ವಲ್ಪ ಸೇವೆ ನಡಪುಂಡು ಅಜ್ಜಾಗ ಏನಂಜಿನ ಪ್ರಾರ್ಥನೆ ಆದಿಪ್ಪು ಆತ ನನಗೆ ಬರ್ಪುಣ ಸೇವೆ ಆದಿಪ್ಪು ಆತ ಆ ಪೊರ್ತುಡು ಬರ್ತದು ಮಲ್ಪೊಲಿಂದು ಆ ಮುಖಾಂತರ ಈ ಮುಲ್ಪ ತೆರಿಪಾದುಲ್ಲೇರು ಒಂದು ಅಲ್ಪದ ಸಮಯದ ಒಂದು ಅದು ಉಂಡು ಸ್ವಾಗತ ದ್ವಾರದಲ್ಪನೆ ಒಂಜಿ ಅಜ್ಜಗ್ ಬೋಡೈನಂಜಿನ ಸೇವೆನೆ ಕೊರಿಯರೆ ವಡಪನಂಜಿನ ಒಂಜಿ ಸಾಮಾನು ಪೂರ ತಿಕ್ಕುನಂಜಿನ ಒಂಜಿ ಅಂಗಡಿ ಮುಲ್ಪ ಉಂಡು ಮುಲ್ಪರ್ದೆ ಒಂದು ಪೋಲಿ ಅಂಡ ಪೂರ ರೀತಿದ ಅಜ್ಜಗ್ ದಾದಾದ ಕೊರ್ಪೇರು ಮಾತಲ ಮುಲ್ಪ ಉಂಡು ಅಜ್ಜಗ್ ಬಡಪನಂಜಿನ ಸೇವೆಗೆ ಮಾತಾ ವ್ಯವಸ್ಥೆ ಮುಲ್ಪ ಉಂಡು ಆಯ್ನ ಕೊರಪುನಂಜಿನ ಒಂಜಿ ವ್ಯಕ್ತಿ ಮುಲ್ಪ ಉಳ್ಳೇರು ಇರ್ನ ಪುದರ್ ಬಾಲಕೃಷ್ಣ ಇವಾಗ ಅಜ್ಜಗ್ ಎಂಚಿನ ಮುಲ್ಪ ಅಜ್ಜಗೆ ಬಡಪನಂಜಿನ ಬತ್ತಿ ಎಣ್ಣೆ ಈಡ ಅವೇ ರೀತಿ ಚಕ್ಲಿ ಇದು ಮಾತ್ರ ಅಡಗಿ ಬೋಡಪ್ಪನ ಸೌಕರ್ಯ ಪೂರ ಎಂಕ್ಲ ಕೊರೊಂದುಲ್ಲ ಮುಲ್ಪಾಡ್ದು ಬರೋದಿಲ್ಲ ಅಂದದ್ದು ಅವು ನಿಯಮಿತ ದರಕ್ಕೆ ಐತೆ ಐತೆ ಎಂಕ್ಲ ದಾಲ ಲಾಭಗೂ ಬಡ ತಂದು ಕೊರ್ಪುನ ಮತ್ತೆ ಭಕ್ತಿದ ಸೇವೆ ತಲೆಕ ನೀವು ಕೊರೊಂದುಲ್ಲ ಇದು ಒಂದೊಂದು ಅವು ಅಲ್ಪ ಸಾಮಾನು ಬಂಡ ಎಂಕ್ಲೆ ಕೊರಿಯರ್ ಆಪಜಿ ಅವು ಅಲ್ಪ ನಮ್ಮ ಐತೆ ಅಗೆಲು ಬಲಸಂಡ ಅವು ಬಯ್ಯಗೆ ಎತ್ತವಡು ಬಯ್ಯಗೆ ಎತ್ತಂದ ನಮಕ್ 4 ಗಂಟೆ 5 ಗಂಟೆಗೆ ಎತ್ತಂಡ ಅವು ಆಪಜಿ ಅಪ್ಪ ಒಂಜಿ ದಿನಕ್ಕೆ ದುಂಬಕ್ಲು ಬತ್ತು ಪಾನೋಡಾಪಂಡು ಅಥವಾ 2 ದಿನಕ್ಕೆ ದುಂಬು ಬತ್ತು ಪಾನೋಡಾಪಂಡು ಆ ಪನ್ಪುನೀತ ಕಾಸೈತೆ ಕೋರಿ ತಮ್ಮನ ಕೊರ್ಪುಣದಾಂಡ 1100 ರೂಪಾಯಿ ಅಲ್ಪ ಕಾಸು ಕಟ್ಟಂದ ಅಕ್ಲು ಪೂರ ಮಲ್ಪುವೇರಿ ಅಥವಾ ನಮ್ಮ ಕೋರಿ ಕೊಂತು ಬರ್ಪಂದ 800 ರೂಪಾಯಿ ಕೊಡುದು ಅಲ್ಪಂದು ಬಲ್ತಾನ ಅವೇ ರೀತಿ ಬಸಳೆ ಕೊಡು ಬಲ್ತದೆ ತರಕಾರಿದ ಸಂಬಾನ ಉಂಡು ಐಕ್ ಖಾಲಿ 500 ರೂಪಾಯಿ
ಹಾ. ಕೊರತೆ ಮಲ್ತಲ್ಲ ಅಂಚ ಹಾಪುಂಡು ಅವು ಅಲ್ಪನೆ ಹಾಕ್ಲಿ ಅವು ಅಕ್ಕಲೆ ಮಲ್ತೋರು ದಾಯನಂತ ನಮ್ಮ ಐಕೆ ಮಲ್ಪೆರ ಹಾಪಿ ನಂಗೆ ಕೊಂಡು ಕೊರಿಯರ ಬತ್ತಿರ ಪೋಯರ ಟೈಮ್ ದಿಕ್ಕುಜಿ ಅವಾಗ ಪೋನಾಗ ಇಂಚಿನ ಒಂದು ಕೊನೊಲಿ ಅವು ಮಾತ ಅವು ಮಾತ ಬೋಲು ಉಂಟು ಒಂದ ಬಲಿವಾಲ ರೂಪದ ಬೈ ಸಾಮಾನುಗಳು ಭಕ್ತಿ ಕೊನಪುನು ನಮ್ಮ ಈ ಕ್ಷೇತ್ರದ ಬಗ್ಗೆ ಅಸ್ತು ತೆರಿಯ ಪೂರ್ಣವಾಯಿನ ಮಾಹಿತಿನ ಮೊತ್ತ ಪಾತ್ರಲೈನಂಚಿನ ಹರೀಶ್ ನಮಗೆ ದೇಪಾದ ಗುರಿಯದು ಹೋಗ ಮೊತ್ತ ಒಂದು ಜಾತಿ ಬೇಲೆಲು ಆಯರೊಂಡು ಅರ್ಪನ್ನ ಪ್ರಕಾರ ಅವೈಕೆ ಬೋಡಾಪನ ವ್ಯವಸ್ಥೆನೆ ನಮ್ಮ ಇಲ್ಲಿ ಪ್ರಪಂಚದ ಭಕ್ತಿರದ ಆವಡು ನನ್ಪಣವೇ ಮುಖ್ಯ ಆದೊಂಡು ಹೋಗ ಏರೆಗೆ ಮಾತ್ರ ಸಾಧ್ಯ ಉಂಡು ಅನುಕೂಲ ಆಯ್ನ ರೀತಿಯಲ್ಲಿ ಬರ್ತದೆ ಸಹಕಾರ ಕೊರಳಿ ನರ್ಪಣೆ ತಿರುಪಾದ ಗುರಿಯದು ವೈರ ಬರ್ಪುಣದಾಂಡ ಇದು ಕಾಸರಗೋಡು ಜಿಲ್ಲೆ ಪುಣಂಜಿನ ಸೀತಂಗೋಳಿ ಅಂಚೆರೆ ಸೀತಂಗೋಳಿ ಕಾಸರಗೋಡು ಮಾರ್ಗೋಡು ಈ ಕ್ಷೇತ್ರ ತಿಕ್ಕೊಂಡು ಎರಡಾನ ಮೂಲೆ ಪಂಪನಂಜನ ಜಾಗೆ ಅಂಜನೆ ಕುಡ್ಲಾರ್ದು ಬರ್ಪನಕ್ಲಿಗೆ ಕುಂಬ್ಳೆರ್ದು ಬದಿರಕ್ಕೆ ಬರ್ಪನ ರೂಟುಡು ತಿಕ್ಕೊಂಡು ಸೀತಂಗೋಳಿ ಜಂಕ್ಷನ್ ಇರ್ದು ಬಲತನೈಕ್ ಕಾಸರಡು ಹೋಪನ ಮಾರ್ಗಡು ಬರ್ತಂದ ಅಲ್ಬರ್ದು ಪರಿಯದ ಸುಲಭ ಉಂಡು ಎರಡಾಲ ಮೂಲೆ ಹೊರಗಜ್ಜನ ಕ್ಷೇತ್ರ ಅಂದ ಕೇಂದ್ರ ಏರ್ಲ ಪಂಪೇಳು ಹೋಗ ಏನೇವಂತ ಬರೆಯದೆ ಸಾಧ್ಯ ಆಪುಂಡು ಅಲ್ಲಿ ಬರ್ತದೆ ಖಂಡಿತವಾದ ಮುಲ್ಪ ದರ್ಶನ ಮಲ್ಪೋಲಿ ನಿಕ್ಲೆ ಬೋಡಾಪನಂಚಿನ ನಿಕ್ಲಿಗೆ ಸಾಧ್ಯ ಆಯ್ನಂಚಿನ నేను ಪಡ ಆ ರೀತಿಲಿ ನಿಕ್ಲ ಬೇಡಿಕೆಲು ಉಂಡು ಅಜ್ಜೆ ಆ ರೀತಿ ನಿಕ್ಲಿಗೆ ಒಂದು ಸಹಕಾರ ಮಂತಕರು ఆయన ಮಾತ ಪ್ರಾರ್ಥನೆ ಮುಖಾಂತರ ನಮಗೆ ತಿಳಿಪವಲಿ ಖಂಡಿತವಾದಲ ನೂದೇಕು ನೂದು ನಿಕ್ಲ ಆ ಕಷ್ಟಲು ಪರಿಹಾರ ಆಪು ನಂಬನವೇ ಸತ್ಯ ಅಂಜನೆ ನಮ್ಮ ಪಡಿಪೇರ ಯೂಟ್ಯೂಬ್ ಚಾನಲ್ ತೋಂದು ನಕ್ಲಿಗೆ ಮಾತೆರೆಗಳ ಈ ಮುಖಾಂತರ ಈ ವಿಷಯ ತಿಳಿಪಂದುಲ್ಲೆ ವಿಡಿಯೋನು ಮಾತೆಲ್ಲ ಪೂರ್ತಿ ತೂದು ಚಾನಲ್ನ ಸಬ್ಸ್ಕ್ರೈಬ್ ಮಾಡ್ತಾರೆ ಬಾಕಿ ನಕ್ಲಿ ಆಯ್ನಾತಲೆ ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ ಲೈಕ್ ಕೊರಲೆ ವಿಡಿಯೋ ಇಷ್ಟ ಆದಿಕ್ಕೂ ನೆನ್ನೆ ಲೈಕ್ ಕೊರಲೆ ನೀವು ಮುಖಾಂತರ ಕೇನೊಂದಲ್ಲೇ ತೆರೆಗಳ ಸೊಮ್ಮೇಲು ಆಯ್ನಾತ್ ಬೇಗೊಂಜಿ ಹೊಸ ವಿಡಿಯೋದೊಟ್ಟಿಗೆ ಈಗಲೂ ಮುಂಬತ್ತಿಕ್ವೆ